ಅಬ್ಬಾ ನೆಟ್ ಕುಲ್ಗಿನಿ ಸೀಟ್ ಕಲ್ಲೆಡ್ ಕುಲ್ಲೆಕ್ ಹಾಕೋಣ ಮಾರೆ ಹಲೋ ನಮಸ್ತೆ ಮಾತ್ರ ಸೊ ನಿಕ್ಲೆಗ್ ಎಂಚ ಪ್ರಾಬ್ಲಮ್ ಆದಿಪ್ಪು ಏನ್ ಆಕ್ಚುಲಿ ಬೈಕ್ ರೈಡ್ ಪೂರ ಲಾಂಗ್ ಪೂರ ಪೋಂದಿಪ್ಪು ಸೊ ಮೈನ್ ಪ್ರಾಬ್ಲಮ್ ಆಪುನು ಈ ಬೈಕ್ ದ ಸೀಟ್ ಮಾರೆ ಅವನ ನೆತ್ತ ಎಫ್ಸಿದ ಸೀಟ್ ಅಂತ ನಿಕ್ಲೆಗ್ ಗೊತ್ತುಂಡು ಫುಲ್ಲು ಹಾರ್ಡ್ ಸೀಟ್ ಸೊ ನೆಟ್ ಮೈನ್ ಪ್ರಾಬ್ಲಮ್ ಪಂಡ ಇಂಕ ಬೇರೆ ಬೇರೆ ಪೂರ ಬರೋದಿತ್ತಂಡು ಸೊ ಈಗ ಬೆಸ್ಟ್ ಸೊಲ್ಯೂಷನ್ ಒಂಜಿ ಸೀಟ್ ಏನ್ ಆರ್ಡರ್ ಮಾಡಿದ್ದೆ ಅಮೆಝಾನ್ ಸೊ ಆಕ್ಚುಲಿ ನನ್ನ ಫ್ರೆಂಡ್ ರೆಕಮೆಂಡ್ ಮಾಡ್ತೀನಿ ಇಂಕ್ ಸೊ ಅವು ಗೆತ್ತೊಂದು ಒಂಜಿ ವಾರದಿಂದ ಯೂಸ್ ಮಾಡ್ತೊಂದಿಲ್ಲ ಸೊ ಒನ್ ಆಫ್ ದ ಬೆಸ್ಟ್ ಸೀಟ್ ಇಂದ ಬನ್ನೋಲಿ ಇಸ್ ಲಾಂಗ್ ಏತ್ಲ ಹಾಕೋಲಿ ಏಟ್ ಎಂಕುಲು ಕೆಲವು ಸರಿ ಹೋಗಿನಿ 300-400 ಕಿಲೋಮೀಟರ್ ಪೂರ ಸಿಂಗಲ್ ಡೇ ಟ್ರಾವೆಲ್ ಮಾಡ್ತೊಂದಿತ್ತ ರೈಡ್ ಪೂರ ಪೋನಂಗ ಸೊ ಆ ಟೈಮ್ ಪೂರ ಹೆವಿ ಯೂಸ್ ಹಾಕೊಂಡು ಯೂಸ್ ಮಾಡ್ತೊಂದಿಲ್ಲ ಎಂಕಂತೂ ಫುಲ್ ಸ್ಯಾಟಿಸ್ಫ್ಯಾಕ್ಷನ್ ಉಂಡು ಆ ಒಂದು ಪ್ರಾಡಕ್ಟ್ ಐಕ್ ಪೂರ ಬೆಸ್ಟ್ ಸೊಲ್ಯೂಷನ್ ಪಂಡ ಇಸ್ ಸೊ ಬೈಕ್ ರೈಡ್ ಪೋನಾಗ ಇತ್ತ ಬ್ಯಾಕ್ ಪೈನ್ ಆದಿಪ್ಪಡು ಅಂಚನೆ ಬೇರೆ ಬೇನೆ ಆದಿಪ್ಪಡು ಸೊ ಐಕ್ ಪೂರ ಬೆಸ್ಟ್ ಸೊಲ್ಯೂಷನ್ ಪಂಡ ಒಂದೊಂಜಿ ಪ್ರಾಡಕ್ಟ್ ಸೊ ಪೊವೆರದಾಕನ ಜೆಲ್ ಮೋಟಾರ್ ಸೈಕಲ್ ಸೀಟ್ ಕುಷನ್ ಸೊ ಆಕ್ಚುಲಿ ನಾನು ನೇನು ಒಂಜಿ ನನ್ನ ಫ್ರೆಂಡ್ ರೆಕಮೆಂಡ್ ಮಾಡ್ದೇನೆ ಒಂಜಿ 2 weeks ದಿಂಚಿ ಟೆಸ್ಟ್ ಮಾಡ್ತೊಂದಿಲ್ಲ ಸೊ ಎಂಕಲ ಬ್ಯಾಕ್ ಬೋನ್ ಪ್ರಾಬ್ಲಮ್ ಪೂರ ಇತ್ತು ಬೈಕ್ ಪೋನಾಗ ಬೇರೆ ಬೇನೆ ಆಪನ ಪೂರ ಸೊ ಕಂಪ್ಲೀಟ್ ಅದು ಕಮ್ಮಿ ಆತಂಡು ಯಾನ್ ಐಗೋಸ್ಕರ నేను ಯೂಸ್ ಮಾಡ್ತದೆ ನೆತ್ತ ಎಂಕ್ ಆಕ್ಚುಲಿ ಯೂಸ್ ಆತಂಡು ಸೊ ನಿಕ್ಲೆಗ್ಲ ಯೂಸ್ ಆವಡಿಂದ ನೆತ್ತ ಬಗ್ಗೆ ಒಂದು ವಿಡಿಯೋ ಮಾಡ್ತೊಂದಿಲ್ಲ ಸೊ ಒವ್ವೇ ರೀತಿದ ಪ್ರಮೋಷನ್ ವಿಡಿಯೋ ಅಂತೂ ಖಂಡಿತ ಹತ್ತೊಂದು ಎಂಕದಲ್ಲ ಯೂಸ್ ಇಜ್ಜಿ ಪ್ರಮೋಷನ್ ವಿಡಿಯೋದಲ್ಲ ಹತ್ತೊಂದು ಸೊ ನಿಕ್ಲೆಗ್ಲ ಯೂಸ್ ಆವಡಿನ ಪುನಃ ಒಂಜಿ ಇಂಟೆನ್ಷನ್ ಆತಿ ಸೊ ನೆತ್ತ ಪ್ರಾಡಕ್ಟ್ ಡೀಟೇಲ್ಸ್ ಉನೇನು ಎಂಚ ಫಿಟ್ ಮಲ್ಪುನು ಪ್ರತಿಯೊಂಜಿಲ ಪಂದು ಕೊರ್ಪೆ ನೆತ್ತ ಲಿಂಕ್ ಲ ಕೊರ್ಪೆ ಬೋರ್ಡ್ ನಿಕುಲ ಪೋದು ಬೈ ಮಲ್ ನೆಟ್ ಆಕ್ಚುಲಿ 100% ಜೆಲ್ ಮೆಟೀರಿಯಲ್ ಇಪ್ಪುನು ಸೊ ನೆತ್ತ ಉಲೆ ಜೆಲ್ ಇಪ್ಪುನು ಅಂಚದ್ ನಿಕ್ಲೆಗ್ ರೋಡ್ ಡಿಫರೆನ್ಸ್ ನ ಕಿನ ಕಿನ್ನ ಹಂಸ ದಿಪ್ಪಡು ಅಂಚನೆ ಆಬ್ಸ್ಟ್ರಕಲ್ಸ್ ಏನಂಡಲ ಎತ್ತಂಡ ಸೊ ನಿಕ್ಲೆಗ್ ಅವು ಫೀಲ್ ಆಪುಜಿ ಸೊ ನೆತ್ತ ಡಿಸೈನ್ ಲಂಚನೆ ಮಸ್ತ್ ಶೋಕ್ ಉಂಡು ಕ್ವಾಲಿಟಿ ಲಂಚನೆ ಮಸ್ತ್ ಇಡ್ಡುಂಡು ಸೊ ಲಾಂಗ್ ರೈಡ್ ಆದಿಪ್ಪಡು ಅಂಚನೆ ಡೈಲಿ ಕಮ್ಯೂಟ್ ಆದಿಪ್ಪಡು ಸೊ ಪ್ರತಿಯೊಂಜಕ್ಲ ಯೂಸ್ ಆಪುಂಡು ಸೊ ನೇನು ಅಟ್ಯಾಚ್ ಮಲ್ಪಾರ್ಲ ಮಸ್ತ್ ಸುಲಭ ಸೊ ಸ್ಟೆಪ್ ಬೈ ಸ್ಟೆಪ್ ನಿಕ್ಲೆ ಪಂದು ಕೊರ್ಪೆ ಸೊ ನೆತ್ತ ಕುಡಂಜೈನ ಬೆನಿಫಿಟ್ ಪಂಡ ಒಂದು ಫುಲ್ ಕಂಪ್ಲೀಟ್ ಡಸ್ಟ್ ಪ್ರೂಫ್ ವಾಟರ್ ಪ್ರೂಫ್ ಅಂಚನೆ ಫುಲ್ಲಿ ವಾಷೇಬಲ್ ಸೊ ಉನೇನು ವಾಶ್ ಮಲ್ಪೊಲಿ ಸೊ ಮಸ್ತ್ ಯೂಸ್ ಉಂಡು ಸೊ ತೂಕ ಉನೇನು ಇತ್ತೆ ನಮ್ಮ ಕ್ವಿಕ್ ಅದು ಅನ್ಬಾಕ್ಸ್ ಮಲ್ತದೆ ಇವನೇನು ಫಿಟ್ ಮಲ್ಪಗ ಬೈಕ್ ಸೊ ಡೈರೆಕ್ಟ್ ಅದನ್ನ ಓಪನ್ ಮಲ್ತಂಡ ಇಂಚ ಬರ್ಪುಂತುಲೆ ತುಲೆ ಇಂಚ ಉಂಟು ಫುಲ್ ಜೆಲ್ಲಿ ಉಂದು ಆಕ್ಚುಲಿ ಮೂಲ ಸ್ಟ್ರಾಪ್ ಕೊಡ್ತಾರೆ ತುಲೆ ಈ ಸ್ಟ್ರಾಪ್ ಇಂಚ ಗೆತ್ತಂಡ ಇಂಚ ಸ್ಟ್ರಾಪ್ ವೈಕ್ಲ ಫಿಟ್ ಮಲ್ಪೋಲಿ ಒಂದು ಸ್ಟ್ರಾಪ್ ಇಂಚ ಗೆಪ್ಪೋಲಿ ಸೊ ಈತ ಏಮೆದ ಲೆಕ್ಕೊಂಡು ಸ್ಮೂತ್ ಪಂಡ ಆತು ಸ್ಮೂತ್ ಉಂಡು ಒತ್ತಿಗಿನಿ ಆತು ಉಲೈ ಒಂಥರ ಪೋಪುಂಡು ಏರ್ ಫ್ಲೋ ಪೂರ ಆವರೆ ಸ್ಮೂತ್ ಪಂಡ ಅತ್ಲೆ ಜೆಲ್ಲಿ ಲೆಕ್ಕನಿ ಆತು ಒಂಜಿ ಉಂಟು ಸ್ಮೂತ್ ಸೊ ಉನೇನಿತ್ತೆ ಫಿಟ್ ಮಲ್ಪಗ ನಮ್ಮ ಬೈಕ್ ಫಿಟ್ ಮಲ್ಪರ್ಲ ಮಸ್ತ್ ಈಸಿ ಉಂಡು ನೆಕ್ಸ್ಟ್ ಸ್ಟ್ರಾಪ್ ಕೊಡ್ತೇರೆ ಸೊ ಸ್ಟ್ರಾಪ್ ಫಿಟ್ ಮಲ್ತನಾಂಡ್ ಬೈಕ್ ದ ಸೀಟ್ ದೆಪ್ಪೋಡು ಸೊ ನೆಕ್ ಕೊಡ್ತನ ಸ್ಟ್ರಾಪ್ನು ಸುರುಕು ನೆಕ್ ಫಿಟ್ ಮಲ್ತನಾಂಡ್ ಸೊ ಮೂಲ ಒಂಜಿ ಇಂಚ ಫಿಟ್ ಮಲ್ತನಾಂಡ್ ಸೊ ಇಂಚ ಲಾಕ್ ಆಂಡ್ ನೆಕ್ಸ್ಟ್ ಸೀಟ್ ಗೆ ಅಪ್ಲೈ ಮಲ್ತನಾಂಡ್ ನಮ್ಮ ಬೈಕ್ ದ ಸೀಟ್ ಇಂಚ ಗೆತ್ತಂಡ ಒಂದು ಸೀಟ್ ಸೊ ಒಂದು ಲಾಕ್ ದೆತ್ತದೆ ಇಂಚ ಲಾಕ್ ದೆತ್ತದೆ ಇಂಚ ಬೋರ್ಡ್ ಇಂಚ ಅಪ್ಲೈ ಮಲ್ತು ನಾನು ಸೊ ಇಂಚ ಲಾಕ್ ಮಲ್ತು ನಾನು ಸೊ ಇಂಚ ಲಾಕ್ ಮಲ್ಪರೆಗೆ ಸೊ ಇಂಚ ಬರ್ಪುಂಡು ಮೂಲಾತಿ ಇಂಕ್ಲೆ ಒಲ್ಪ ಬೋರ್ಡು ಪಂಡ ಓ ಸೈಟ್ಗೆ ಅಪ್ಲೈ ಮಲ್ಪೊಲಿ ಇಂಚ ಲಾಕ್ ಮಲ್ತು ನಾನು ಸೊ ಈತೆ ಸಿಂಪಲ್ ಅಂಡ್ ಈತೆ ಸೊ ಲಿಂಚ ಕುಲ್ಲುಂಡು ಬೈಕ್ ದ ಮಿತ್ತೆ ಒಂದು ಟೈಟ್ ಬೋರ್ಡ್ ಅಂಡ ಮೂಲು ಟೈಟ್ ಮಲ್ಪೊಲಿ ಒಂತೆ ಅಡ್ಜಸ್ಟ್ಮೆಂಟ್ ಮಲ್ತುನಲ್ಲಿ ನೆಕ್ಸ್ಟ್ ಸಿಂಪಲ್ ಆದುನೇನೆ ನಿಮ್ಮ ಬೈಕ್ ದ ಮಿತ್ತೆ ಇಂಚ ಫಿಟ್ ಮಲ್ತುನ ಸೊ ಈತೆ ಆರಾಮ್ಸೆ ಫಿಟ್ಟಿಂಗ್ ಪೂರ ಮಸ್ತ್ ಆರಾಮ್ಸೆ ಉಂಡು ದಾಲ ಟೆನ್ಷನ್ ಇಜ್ಜಿ ಎರಗ್ ಓ ಬೈಕ್ಗ್ಲ ಫಿಟ್ ಮಲ್ಪೊಲಿ ಬೈಕ್ ದ ಓ ಸೀಟ್ಗ್ಲ ಫಿಟ್ ಮಲ್ಪೊಲಿ ಪಿರಿಯಡ್ ಪಿಲಿಯನ್ ಮಿನಿ ಬೋರ್ಡ್ ಅಂಡ ಕಂಫರ್ಟ್ ಸೊ ಅಕ್ಲೆಗ್ಲ ಫಿಟ್ ಮಲ್ತೊನೊಲಿ ಸೊ ಎನಿ ಬೈಕ್ ಒವ್ವೇ ಬೈಕ್ಗ್ಲ ಫಿಟ್ ಮಲ್ಪೊಲಿ ಎಬ್ಜಿಂದ ಆತ್ತೆ ರಾಯಲ್ ಎನ್ಫೀಲ್ಡ್ ಆದಿಪ್ಪಡು R15 ಆದಿಪ್ಪಡು ಪ್ರತಿಯೊಂದು ಬೈಕ್ಗ್ಲ ಫಿಟ್ ಆಪುಂಡು ಸೊ ಮಸ್ತ್ ಸ್ಮೂತ್ ಪಂಡೊಂದು ಮಸ್ತ್ ನಿಕ್ಲೆ ತೂನನ್ ಗೊತ್ತಾಪುಂಡು ಫುಲ್ ಜೆಲ್ಲಿ ಟೈಪ್ ಕಂಪ್ಲೀಟ್ ಅದು ಮಸ್ತ್ ಸ್ಮೂತ್ ಉಂಡು ಕಿನ್ನ ಗುಂಡಿ ಪೂರ ಹಂಪ್ಸ್ ಪೂರ ಗೊತ್ತೇ ಆಪುಜಿ ಒಂದು ಸೀಟ್ ಪಾಡಿ ಬೊಕ್ಕ ಎಂಕ್ ಸೊ ನೆತ್ತ ಪ್ರೈಸ್ ಬತ್ತದ ನಿಕ್ಲೆಗ್ 1200 ಮುಟ ಆದಿತ್ತು ನೆಂಕ್ ಆಫರ್ ಸೇರ್ದೆ ಅಮೆಝಾನ್ ಸೊ ನಿಕ್ಲೆಗ್ಲ ಬೋರ್ಡ್ ಅಂಡ ನೆತ್ತ ಲಿಂಕ್ ಕೊರ್ಪೆ ಪೋದು ಬೈ ಮಲ್ಪ್ಲೆ ಸೊ ಎಂಕಂತೂ
ಕಂಪ್ಲೀಟ್ ಒಂಜಿ ಏನ ಪ್ರಾಬ್ಲಮ್ ಇತ್ತಂದ್ರೆ ಬೇರೆ ಬೇನೆದ ಕಂಪ್ಲೀಟ್ ಕಮ್ಮಿ ಆತಂದು. ಸೊ ತೂಲೆ ಈ ಒಂಜಿ ನೆತ್ತ ಲಿಂಕ್ ಕೊರ್ದಿಪ್ಪೆ ಪೋಂಡ ಪೋದು ಬೈ ಮಲ್ಪ್ಲೆ. ಸೊ ಆತೆ ಫ್ರೆಂಡ್ಸ್ ಏರ್ಪಡ ನಮ್ಮ ಫಾಲೋ ಮಲ್ಚಾರು ಫಾಲೋ ಮಲ್ಪೆ ನೆಕ್ಸ್ಟ್ ಒಂದು ವಿಡಿಯೋ ಸಿಕ್ಕ. ಸೊ ಅದ ಮುಟ್ಟ ಮಾತಾಡೋಣ. ಬಾಯ್ ಬಾಯ್.